ಮಾಣಿ ನಾಗರಾಜ್ ಶೆಟ್ಟರ್ನ ಆಯ್ದ ಮಲ್ಲ 2ನೇ ನಂಬರ್ದ ಚಾಂಗ್ ತೆರಲು ಮಾಣಿ ನಾಗರಾಜ್ ಶೆಟ್ಟರ್ನ ನಾವರ್ದ ಮಲ್ಲ 2ನೇ ನಂಬರ್ ತೆರಲು ಮಾಣಿ ಬಿ 12 ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರ್ನ 2ನೇ ನಂಬರ್ ತೆರಲು ಮಾಣಿ ನಾಗರಾಜ್ ಶೆಟ್ಟರ್ನ ಆಯ್ದ ಮಲ್ಲ 1ನೇ ನಂಬರ್ದ ಚಾಂಗ್ ತೆರಲು ಚೆನ್ನೈ ಕಡೆ ಬಂದಿಪ್ಪನ ಮಾಣಿ ನಾಗರಾಜ್ ಶೆಟ್ಟರ್ನ ನಾವರ್ದ ಮಲ್ಲ 1ನೇ ನಂಬರ್ದ ಚಾನ್ಸ್ ತೆರಲು ಚೆನ್ನೈ ಕಡೆ ಬಂದಿಪ್ಪನ 11:32 ಕೊಂಡಾನ ಕಿಶೋರ್ ನಾರಾಯಣ ರೈಕುಲ ಜತ್ತಿರ್ಲು 11 ನಂಬರ್ದ ಚಾಂಗ್ ತೆರಲು ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 1ನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸರ್ಲು ಕೋಟಿಗಡೆ ಬಂದಿಪ್ಪನ ಎರ್ಮಾಳ್ ಎ 11:79 ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾಯರ್ದ ಮಲ್ಲ ಚಾಂಗ್ ತೆರಲು ನಾರ್ಯ ನಡಿಗುತ್ತು ವೃದ್ಧಿ ವಿಜೇಶ್ ವೇಣುಗೋಪಾಲ್ ನಾಯ್ಕರ್ನ ನಾವರ್ದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ನಾರ್ಯ ನಡಿಗುತ್ತು 11:32 ವರ್ಷದ ಹರಿಯಪ್ಪ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾಂಗ್ ತೆರಲು ಕೋಟಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನ ಕಂಬಳ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಕಂಬಳದ ಗೌರವಾನ್ವಿತ ಗುಣಪಾಲ್ ಕಳಂಬ ಆಗಮನಾತನೆ 11:49 ಸ್ವಾಗತ ಪುತ್ತೂರು ತುಷಾರ್ ಮಾರಪ್ಪ ಭಂಡಾರ ನಾಯರ್ದ ಮಲ್ಲ ಚಾಂಗ್ ತೆರಲು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ಕೌಡೂರು ಬೀಡು 12:33 ರಂಜಿತ್ ರೈಕ್ಲನ ನಾಯರ್ದ ಮಲ್ಲ ಚಾಂಗ್ ತೆರಲು ಪುಣತ್ಯ ಬಯಲುಗುತ್ತು ಕಿಯಾರ ರಂಜಿತ್ ರೈಕಲ್ನ ಕೋಟಿಗಡೆ ಬಂದಿಪ್ಪನ ಪುಷ್ಪಾವತಿ ಬಾಳಪ್ಪ ಸುವರ್ಣನ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕಡೆ ಬಂದಿಪ್ಪನ 12:38 ತಿಂಗಳಾಡಿ ಬಾಲಾಯ ತಿಂಗಳಾಡಿದಾಕಲು ಚೆನ್ನೈ ಕರೆಕ್ಟ್ 11:89 ಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸರು ಚೆನ್ನೈ ಕಡೆ ಬರ್ಪನ 11:65 ಸತೀಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ 1ನೇ ನಂಬರ್ದ ಚಾನ್ಸ್ ತೆರಲು ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸರ್ಲು ಕೋಟಿಗಡೆ ಬರ್ದಿಪ್ಪನ 11:94 ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಬೆಳುವಾಯಿ ಕಂಡಿಗೆ ಬಾಲಿಕೆನ ರತ್ನಾಕರ್ ಶೆಟ್ಟರ್ನ ನಾವರ್ದ ಮಲ್ಲ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ಬೆಳುವಾಯಿ ಕಂಡಿಗೆ 11:38 1ನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಕಕ್ಕಪದ ಪೆರ್ಗಾಲು ಬಾಬು ತನ್ಯಪ್ಪ ಗೌಡರ್ನ 1ನೇ ನಂಬರ್ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಪೆರ್ಗಾಲ್ ಎ 11:51 ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ನಾವರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ಬೋಳದಗುತ್ತು ಬಿ 11:97 ಆಚರಣ 1ನೇ ನಂಬರ್ದ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ 1ನೇ ನಂಬರ್ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್ ಬರೋದು ಪಡ ಅನಂತಾಡಿ ಎ 12:10 12. ಸುರೇಶ್ ಪ್ರಮೋದ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ವಿಭಾಗದ ಚಾನ್ಸ್ ತೆರಲು ಬೆಳ್ಳಾರೆ ಕುಂಟಿಪುನಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಬೆಳ್ಳಾರೆ ಕುಂಟಿಪುನಿ ಗೊತ್ತು 12:09. ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ನ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಬೆಳ್ತಂಗಡಿ ಕೋಡಿಯಲು ಪ್ರಕಾಶ್ ಶೆಟ್ಟರ್ನ 12:41. ಕಮಲ ಪರಮೇಶ್ವರ ಸಾಲೆ ಅಂಡ್ರ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ ಸಾಲೆ ಅಂಡ್ರ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು ಕೃಷ್ಣಾಪುರ ನಡುಮನೆ 13.34 13.34. ಕೊಂಡಾನ ಕಿಶೋರ್ ನಾರಾಯಣ್ ರೈಕಲ್ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಕೊಂಡಾಣ ಕಿಶೋರ್ ನಾರಾಯಣ್ ರೈಕಲ್ ನಾಡ್ದ ಮಲ್ಲ ಚಾನ್ಸ್ ದಯದು ಅನ್ನಿಗಳು ಕೂಡ ರಿಪೋರ್ಟವೇ ವೆಂಕಪ್ಪ ಪೂಜಾರನ ನಾಡ್ದ ಮಲ್ಲ ವಿಭಾಗದ ಚಾನ್ಸ್ ತೆರಲು ಮುಗ್ಗದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ ನಾಡ್ದ ಮಲ್ಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ ಮುಗ್ಗದೈಪಿಲ
ಮುಗ್ಗದ್ದೈಪಿಲ 11.83 11.83. ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರನ ನಾರದಮಲ ಚಾನ್ಸ್ ತೆರಲು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಬಂಡಾರ ನಾರದಮಲ ಚಾನ್ಸ್ ತೆರಲು ಬೆಳ್ಳಿಪಾಡಿ ಕೈಪ 11.91. ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ದ ನಾರದಮಲ ಚಾನ್ಸ್ ತೆರಲು ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ರಡ ನಂಬರ್ ನಾರದಮಲ ಚಾನ್ಸ್ ತೆರಲು ಚೆನ್ನೈ ಕರೆಕ್ಟ್ ಬರೋದು ಪಡ ಎರ್ಮಾಳ್ ಬಿ 11.19 ಇಲ್ಲ ಮತ್ತೊಂದು ಈ ಮೇಡ್ಲ ಅಕ್ಲಿಗೆ ಸ್ವಾಗತ ಒಂದೇ ರೀ. ಬೆಳ್ಳಿಪಾಡಿ ಕೊಡಪಟ್ಟ ಸುರೇಶ್ ವಾಸುದೇವಾಚಾರ್ಯನ ನಾರದಮಲ ವಿಭಾಗದ ಚಾನ್ಸ್ ತೆರಲು ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ ಸುರೇಶ್ ವಾಸುದೇವಾಚಾರ್ಯ ನಾರದಮಲ್ಲ ಚಾನ್ಸ್ ತೆರಲು ಬೆಳ್ಳಿಪ್ಪಾಡಿ ಕೊಡಪಟ್ಟ 13.12.